ವೆಲ್ಕಮ್ ಬ್ಯಾಕ್ ಟು ಎನ್ನ ಯೂಟ್ಯೂಬ್ ಚಾನಲ್ ಎಂಕಲಿನಿ ದೂರ ನಾ ಪೋವಂದಿಲ್ಲ ದೂರ ಬಂದದಿನ ಇದು ಕತ್ತುಪವೆ ನೆರೆನ ತೂಲೆ ಫೋಟೋಶೂಟ್ ಒಂದುಂಡು ಮಲರ್ ತಿಂತಲೆ ನಾಗಾಲಿ ಲೆಕ್ಕ ಬುಡೊಂದು ಮಸ್ತ್ ಟ್ರೆಡಿಷನಲ್ ಅವ್ರು ಪೋತುಜಿ ಟ್ರೆಡಿಷನಲ್ ಸಾರಿ ಅನ್ಪತ್ತೊಂದು ಬೈದಿಜಿ ಸೊ ಎಂಕಲಿ ತಪ್ಪಿದಾಡ್ವಾ ಒತ್ತದ ಜಾ ಕೆಳಗೆ ಗೊತ್ತಿರೋ ಜನ ಟೆಂಪಲ್ ಪೋಪಿನಿ ಪನೊಂದು ನನ್ನ ಮೋಲ್ದಾದ ಕನ್ನಡದ ಎದುರುಡು ತೂವೊಂದು ಯಾಸ ಮಾಡ್ತೊಂದು ಪಂದೆನ್ನದಾರ ಇಂಕಲ್ಲ ಕ್ಯಾಬ್ ನನ್ನ ಬರ್ಪಿನ ಚೂರು ಲೇಟ್ ಉಂಡು ಅಂಚ ಒಂಚೂರು ವಿಡಿಯೋಸ್ ಮಂತೊಂದು ಫೋಟೋಸ್ ಮಲ್ತೊಂದು ಅಂಚನೆ ತೊಂಡೆ ಪೊಣ್ಣುಲೆಗಂತೂ ಕನ್ನಡಿ ತೂಪಿನ ಏಪಲ್ಲ ಬಡಿ ಉಜಾತೆ ಅಂಚಾದ ಎಂಕಲು ದೂರ ಪೋವಂದಿಲ್ಲ ಎಂದು ಏನೊಂದಿಲ್ಲಾರ ಸಾರಿ ಮತ್ತೆ ತೊಂದ ರೆಡಿ ಆತ ಒಳಗಿಂದು ಫೈನಲಿ ಎಂಕಲ್ನ ಕ್ಯಾಬ್ ಬರ್ತದು ಯಾನೇನು ಮೂಲಿರ ಕೈತಲ್ಪ ಎನ್ನ ಕೂದಲಿತ್ತ ಫೋನಾಗ ಅವನು ಗಾಳಿಗೆ ಪೂರ ರಾವುಂದು ನಂದಾಂಡರ ಗಾಳಿ ಎಲ್ಲಿಗೆ ಹೋಗ್ತಾ ಇದ್ದೀರಾ ಎಲ್ಲಿಗೆ ಹೋಗ್ತಿದ್ದೀರಾ ಕಂಡೆ ರಜನಿಕ ನಾವು ಸಿದ್ಧಿವಿನಾಯಕ ಟೆಂಪಲ್ ಸೀರಿಯಸ್ ಡೌಲ ಆಂಜನೇಯ ಅಂದ್ರೆ ಸರ ಕಟ್ಟುಕೊಂಡು ಯಾಕಂದ್ರೆ ಆಂಜನೇಯ ಟೆಂಪಲ್ ಬೋಂದಿಪುರ್ ನೇರೊಡ್ತಿ ಮಾತ್ರ ಸಿದ್ಧಿವಿನಾಯಕ ಕೆಲವೊಂದು ಸಾರಿ ತಪ್ಪಾಗ್ತದೆ ಎಂತ ಮಾಡೋಕ್ಕಾಗಲ್ಲ ಹೊಟ್ಟೆಗೆ ಹಾಕೋದಕ್ಕೆ ಹೊಟ್ಟೆಗ ಅದೇ ಅವು ಪ್ಲೇಸ್ ಮರಣಿಯಗಳು ಕಾಡದೆ ತೊಂದರೆ ಹೋಗ್ತೀನಿ ಚಾಯ್ಸ್ಗೆ ಪೂಜಾ ಪೂರ ಹಾಳಾದ ನಂಚ ಸುಡಿದೆ ಎಷ್ಟು ಕಟ್ಟೋನಿರ ಕಾಲೇಜ್ ಅಂದ ಒಂದವೇ ಎಂಕಲಿಗೆ ಒಂಜಿ ಆಂಜನೇಯನ ಟೆಂಪಲ್ ತಿಕ್ಕೊಂಡು ಅವಲ ಫೇಮಸ್ಗೆ ನೆಕ್ಸ್ಟ್ ಅಡಿಗ್ಲ ಒಂಜಿ ಪ್ಲಾನ್ ಮಾಡ್ಬೋಡು ಎಂಕಲಿ ಹಂಗೆ ನೋಡಿದ್ವಿ ಚಂದ ಇತ್ತಲ್ಲ ಇಲ್ಲಿ ಟೆಂಪಲ್ ಎಲ್ಲ ಜಾಸ್ತಿ ಅಲ್ಲ ಮತ್ತೆ ಹಾಗೆ ಹೋಗುವ ಅಂತ ಇಲ್ಲಿ ಮತ್ತೆ ಬೇರೆ ಯಾವ್ದಾದ್ರು ಇದೆಯಾ ಟೆಂಪಲ್ ಅಂತ ಒಳ್ಳೆ ರಾಜರಾಜೇಶ್ವರಿ ದೇವಸ್ಥಾನ ಫೇಮಸ್ ಟೆಂಪಲ್ ರಾಜರಾಜೇಶ್ವರಿ ಆರ್ ನಗರ ನೆಕ್ಸ್ಟ್ ಪ್ಲಾನ್ ಮಾಡುವ ನಾವು ಸಂಡೇ ದೇವಸ್ಥಾನಕ್ಕೆಲ್ಲ ಹೋಗ್ತಾ ಇರ್ತೇವೆ ರಾಜರಾಜೇಶ್ವರಿ ಟೆಂಪಲ್ ಅದು ಬಿಟ್ಟು ನೆಕ್ಸ್ಟ್ ಇಸ್ಕಾನ್ ಇಸ್ಕಾನ್ ಹೋಗಿದ್ದೇವೆ ರಾಜರಾಜೇಶ್ವರಿ ದರ್ಶನ್ ಮನೆ ಹತ್ರ ದರ್ಶನ್ ಮನೆ ಹತ್ರ ದರ್ಶನ್ ಪಾತ್ರ ರಾಜರಾಜೇಶ್ವರಿ ಟೆಂಪಲ್ ಫೇಮಸ್ ಚೆನ್ನಾಗಿದೆ ಬನ್ನರ್ಘಟ್ಟ ರೋಡ್ ಮೀನಾಕ್ಷಿ ಟೆಂಪಲ್ ಬನ್ನೇರ್ಘಟ್ಟ ಬನ್ನರ್ಘಟ್ಟ ರೋಡ್ ಮೀನಾಕ್ಷಿ ಟೆಂಪಲ್ ಚೆನ್ನಾಗಿದೆ ರೋಡ್ ಸೈಡಾ ಎಂಕಲಿಗೆ ಸಿಕ್ಕಿನ ಕ್ಯಾಬ್ದಾರ್ ಮಸ್ತ್ ಪಾಪೆತ್ತೀರ ಅಂಚೆ ಎಂಕಲಿಗೆ ನೆಕ್ಸ್ಟ್ ಸಂಡೇ ಎಲ್ಲ ದೂರನ ಪೋಪಿನಂಡ ಒಂಜಿ ಟೆಂಪಲ್ ಪುದರ್ಲ ಸಜೆಸ್ಟ್ ಮಾಡ್ತೀರಿ ಎಂಕಲಿಗೆ ಫೋಟೋ ಹೊಡೆದಿದೆ ಎಂಕಲ್ ದೇವರನ ದರ್ಶನ ಪೂರ ಆಯ್ ಬೊಕ್ಕ ಒಂದು ಏನ ಔಟ್ಸೈಡ್ ವೀಡಿಯೋ ಮಾಡ್ತಾರೆ ಶುರು ಮಾಡ್ತಿದ್ದೆ ಆಯ್ಪಂಡ ಎಂಕಲ್ ಆಲ್ರೆಡಿ ಬಂದಾಗ ಲೇಟ್ ಆದಿತ್ತು ಅಂಚನೆ ಟೆಂಪಲ್ ಕ್ಲೋಸಿಂಗ್ ದ ಟೈಮ್ ಆನ್ ಬರ್ತಿತ್ತು ಅಂಚೆ ಬೇಗನೆ ದರ್ಶನ ಮತ್ತೆ ಮಂತದ್ದು ವೀಡಿಯೋ ಮಾಡ್ಕೊಂಡು ಕರೆಕ್ಟ್ ಟೈಮ್ಗೆ ಬೈದ ದಾಯ್ಪಂಡ ಜಸ್ಟ್ ಇತ್ತೆ ಟೆಂಪಲ್ ದ ಡೋರ್ ಕ್ಲೋಸ್ ಆಯ್ನಾತೆ ಯಾನ್ ನಿಕಲಿಗೆ ಟೆಂಪಲ್ ಉಲೈದಾಲ ತೋಜ್ಪಾರೆ ಪೋಪುಜಿ ದಾಯ್ಪಂಡ ವೀಡಿಯೋಸ್ ಎಲ್ಲ ವಿಜಿ ಅಂಚನೆ ವೀಡಿಯೋ ಮನ್ಪಿನಲ್ಲ ಸರಿ ಹತ್ತು ಬಂದಿಂಕಾಂಡು ಯಾನಿನೇ ಬೈದಿನಿ ಕಾರ್ಯಸಿದ್ಧಿ ಆಂಜನೇಯನ ಟೆಂಪಲ್ಗೆ ಗಿರಿನಗರ ಡಿಪ್ಪುನ ಮುಲ್ಪದ ಸ್ಪೆಷಾಲಿಟಿ ದಾದಪ ನೋಡಾಂಡ ಮುಲ್ಪನಿಕಲು ದಾದನೇ ಸಂಕಲ್ಪ ಮಂತೊಂದು ತಾರೈ ಕಟ್ಟುಂಡ ಎಡ್ಡೆ ಹಾಪುಂಡು ಅಂಚನೆ ನಿಗಲಿ ಎನ್ನಿನ ನಿಜ ಹಾಪುಂಡು ಬಂದದು ಮುಲ್ಪ 14 ದಿನದ ಸಂಕಲ್ಪ ಮಂತು ನೋಡು ಅಂಚನೆ 14 ದಿನ ಬುಡ್ದು ಬರ್ತದು ಆ
ತಾರೆ ಏನೊಂಡು ಅವಿನ ಪತ್ತೋದು ಇಲ್ಲಾಡು ಸೀಪೆದಾದನೆಲ್ಲ ಮಂತದ್ದು ಮಾತೆರೆಗುಲ ಪಟದ ತಿನ್ನೋಡು ಐಟಿ ಎಟ್ಟೆ ಹಾಕೊಂಡು ಪಂದದ್ದು ಮುಲ್ಪದ ನಂಬಿಕೆ ಅಂಚನೆ ಮುಲ್ಪ ಪಂಡ ಅವೇನು ಎಂಚ ಮನ್ಪೊಡು ಆ ಟೈಮ್ ಏನ ಮತ್ತ ತಿಂಡ್ರೆ ಬಲ್ಲಿ ಅವು ಮಾತನಿಗಳಿಗೆ ಅವಳೊಂಜಿ ಲಿಸ್ಟ್ ತಲಕ ಮಂತದ್ದು ಬರೆತು ಪಾಡ್ದೇರು ಅವು ಏನಪ್ಪ ಅನ್ನೋದು ತೂದು ಬಲ್ಲೆ ಹೆಂಗಂತೂ ಇಡೆಗೆ ಬರ್ತದೆ ಮಸ್ತ್ ಖುಷಿ ಆಂಡು. ಮಾವಿನಕಾಯಿ ಕಣ್ಣು ರಾಶಿ ತೋರ್ತಾನೆ ಇರಲಿಲ್ಲ, ನೀವು ಹೇಳಿದ್ಮೇಲೆ ನಾನು ಗುರಿ ಇಟ್ಟು ಕಂಡೆ. ನಮ್ಮನ ದೇವರನ್ನ ದರ್ಶನ ಮಾತಾಡ ಅಂಚೈತಾರೆ ತಂದ್ರೆ A few moments later. ಚೋರ್ ಬಜಾರೋಡಲ್ಲ ಇರಲಿ ಟೆನ್ ಫೋನು ಕಂಡದು ಕೂಡ ಮಾರಿಗೂ ದೀಪಿರ ಮೂಲೆ ಅಲ್ಲೊಂಜಿ ಪಿಸ್ತಲಲ್ಲ ಸ್ಕೂಲ್ ಅಪ್ಪ ಎಂಕಲ್ ನೋಟುಡೆ ಆತು ದೂರದ್ದು ಬರೊಂದುಲ್ಲೇರ ಆ ಬಾಲೆಲಿ ಎಂಚ ಆ ಬಾಲೆನು ಪಾಪ ಎಂಚ ತಟೊಂದೇರ ಆ ದೊಂಬುಗೆ ಎಂಚ ನಿದ್ದೆ ಬಂದಿರ ಪಾಪ 2000 years later. ಎಂಕಲ್ ಚಿಕ್ಕಪೇಟೆ ದಾಟು ಲೆಕ್ಕ ತೋಜುಜಿ ಯಾಕಾಡ್ದಿಂಚಿ ಟ್ರಾಫಿಕ್ ಎಂಚಿನ ಜನ ಚಿಕ್ಕಪೇಟೆ ಬೋರ್ಡ ಬರ್ಪಾರ ಶಾಪಿಂಗ್ ಚಿಕ್ಕಪೇಟೆ. ಅಯ್ಯೋ One eternity later. ಏನದೇ ಟೆಂಪಲ್ ಬೋಲ ತನಮ ಆನೆಕಲ ಟೆಂಪಲ್ ಟೆಂಪಲ್ ಹಿಡ್ದು ಬತ್ತಾಂಡು ಮನಸ್ಸಂತ ತುಜಿ ನನ್ನ ಮನಸ್ಸಾವುದು ಒಂಜಿ ರೀಲ್ಸ್ ಮಲ್ತು ಬರ್ತಾರೆ.